ದುಂಬುಂಚು ಒಯ್ಪುನ ಗುಂಡದು ಸುಮಾರು ಇಂಚು ಕುಜು ಮತ್ತು ಒಯ್ಪುನ ಕುಜಲ್ ಫುಲ್ ಕೈಟ್ ಬರೋಂತನು ಇತ್ತ ಒಂಜಿ ಒಂಜಿ ಕುಜಂಜಿ ಒಯ್ತುನಲ್ಲ ಕೈಟ್ ಬರಂದು ಗೊತ್ತಾಂಡೆ ಅಷ್ಟೇ ಇತ್ತು Nisa garesa garesa nisa garesa. ಹಾಯ್ ಹಲೋ ನಮಸ್ಕಾರ ಯಾನಿಕ್ಲ ಮೋಕಿದ ತುಳುನಾಡದಪ್ಪನು ಜೀವಿತ ವೆಲ್ಕಮ್ ಟು ಮೈ ಚಾನಲ್ ಜೀವಿತ ಬೇರೆ ವಸ್ತುಲು ಟಾಕ್ಸ್ ಸೊ ಮೊಲ್ದಾನೆ ಕುಜಲ್ ಬಿಕ್ಕದು ಪಾಡ್ದಲ್ ಪನ್ನಿ ನೋಡ್ಚಿ ಅಣ್ಣ ಎನ್ನ ಪಾಡ್ರ ಕುಲ್ಲಿನಿ ಅಂಜನೆ ನಿಕ್ಲೆಗ ಚೂ ಶೇರ್ ಮನ್ಪುಗ ಬಂದಾಂಡು ಎನ್ನ ಕುಜಲ್ ಇತ್ತೆ ದುಂಬುಂಚು ಒಯ್ಪುನ ಗುಂಡದು ಸುಮಾರು ಇಂಚು ಕುಜು ಮತ್ತು ಒಯ್ಪುನ ಕುಜಲ್ ಫುಲ್ ಕೈಟ್ ಬರೋಂತನು ಇತ್ತ ಒಂಜಿ ಒಂಜಿ ಕುಜಂಜಿ ಒಯ್ತುನಲ್ಲ ಕೈಟ್ ಬರಂದು ಗೊತ್ತಾಂಡೆ ಒಂಜಿ ಒಂಜಿ ಕುಜಲ್ ಇಜ್ಜಿ ಡ್ಯಾಂಡ್ರಫ್ ಏತಿತ್ತು ನನ್ನ ತರೆಟ್ ಡ್ಯಾಂಡ್ರಫ್ ಕಮ್ಮಿ ಆಂಡು ನೆಕ್ ಮತ್ತು ರೀಸನ್ ದಾದ ಪಂದು ಗೊತ್ತುಂಡೆ ಇಟ್ಲಿ ಮುಲ್ ತೋಜೊಂದುಂಡದೆ ಎಸ್ ಚೂರು ಪೋತುಂಡು ಇಗ್ನೋರ್ ಅನ್ಪ್ಲೆ ಅಮ್ಮ ಹೇರ್ ಆಯಿಲ್ ಪಂದು ನಿಕ್ಲಿ ದುಂಬುಲ ಪಂತಯ್ಯಾನ ಸೊ ನಿಕ್ಲಿ ತೂವೋಲಿ ಒಂದು ಹೇರ್ ಆಯಿಲ್ ಪಾಡಿ ಬೊಕ್ಕ ಮಸ್ತ್ ಬಣ್ಣ ಮಸ್ತ್ ಇಂಪ್ರೂವ್ ಮಾಡ್ತಂಡು ಒಂದೊಂದು 2ನೇ ಬಾಟಲ್ ಒಂಜಿ ಬಾಟಲ್ ಫುಲ್ ಖಾಲಿ ಆತಂಡು ನಿಕ್ಲಿ ತೂಲಿ ಒಂಜಿ 1 ಮಂತ್ ಬ್ಯಾಗ್ ದಾನ ನಿಕ್ಲಿ ಪಾಡ್ದಿತ್ತೆ ಅಂತ ಬ್ಲಾಗನ್ 1 ಮಂತ್ ಬ್ಯಾಗ್ ದಾದನ ಅಂತ ಪಾಡ್ದಿತ್ತೆ ಅಂಚ ಅದು ನಿಕ್ಲೆಗ್ಲ ಕೆಲವರು ನಮ್ಮ ಸಬ್ಸ್ಕ್ರೈಬರ್ ಅಕ್ಲು ಪರ್ಚೇಸ್ ಬಂದಿರು ನಿಕ್ಲೆಗ್ಲ ಬೆಸ್ಟ್ ರಿಸಲ್ಟ್ ತಿಕ್ಕದನ್ನು ಪಂಡಂದು ಅಕ್ಲಿ ಪಂತೇರು ಅಕ್ಲಿ ತಿಕ್ಕದನ್ನು ಪಂದಂದು ಸೊ ನಿತ್ಯ ತೂಪನಕ್ಲೆ ಗೇರೆ ಗಾಂಡಲ ಬೋರ್ಡು ಪಂದಿತ್ತಂಡ ಯಾನ್ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊರ್ಪೆ ಐಕ್ ನಿಕ್ಲ ಮೆಸೇಜ್ ಬಂತದ್ದು ಅದ ಆರ್ಡರ್ ಮಂತಂಡ ಆಡು ಒಲ್ಪಲ ಶಿಪ್ಪಿಂಗ್ ಉಂಡು ನಿಕ್ಲೆ ಕಡೆ ಪುಡಿರಾರು ಡೆಲಿವರಿ ಚಾರ್ಜ್ ಮಾತು ಇಪ್ಪುಂಡು ಅವು ನಿಕ್ಲು ಪಾತ್ರೆ ತುಲಿ ಅದು ಎಂಚಿನ ಬಂದು ಬಟ್ ಬೆಸ್ಟ್ ಹೇರ್ ಆಯಿಲ್ ಮಸ್ತ್ ಎಡ್ಡೆ ಉಂಡು ಪಂಡ ನಮ್ಮ ಗಿಡಮೂಲಿಕೆ ಮಾತು ಇಪ್ಪುಂಡತೆ ಈ ಗರ್ಗ ಭೃಂಗರಾಜ್ ಗರ್ಗ ಅಟ್ಲ ಒಂಜೆ ಪಂದೇನು ಲೈಕ್ ಅವು ಅವು ಬೊಕ್ಕ ನೆಲ್ಲಿಕಾಯಿ ಬೊಕ್ಕ ನಮ್ಮ ಎಂಜ ಮನ್ಪುನು ಬೊಲ್ದು ದಾಸವಾಳ ಆಯ್ ಬೊಕ್ಕ ಆಮ್ಲ ದೆನ್ ಮಾತ ಕೋಕೋನಟ್ ಆಯಿಲ್ ಮಾತ ಪಾಡ್ದು ಮನ್ಪುನ ಅಂಚಿನ ಒಂಜಿ ಆಯಿಲ್ ಮಸ್ತ್ ಎಡ್ಡೆ ಆಪುಂಡು ಮೇಯ್ನ್ ಅದು ತರೆಬೇನೆ ಉಂಡತೆ ತರೆಬೇನೆಗೆ ಪರ್ಫೆಕ್ಟ್ ಪಂತಿನ ಒಂಜಿ ಮರ್ದು ಪಂದು ಯಾನ್ ರೆಫರ್ ಮನ್ಪುದೆ ಪಂಡ ತರೆಬೇನೆ ನನಗೆ ನಿಕ್ಲು ಒಂಚೂರು ಇಂಚ ದೆತ್ತದೊಂಜಿ ನೆತ್ತಿಗೆ ಫುಲ್ ಒಂಜಿ ತಿಕ್ಲೆ ಗೊತ್ತಾಂಡೆ ಅಪ್ಪಗನಿ ಫುಲ್ ಕೂಲ್ ಆದ ರಿಲೀಫ್ ಆಪುನಂಚಿನ ಒಂಜಿ ಎಣ್ಣೆ ಪಂದಿತ್ತಂಡ ಅವು ಅಮ್ಮ ಹೇರ್ ಆಯಿಲ್ ಕುಜೆಲ್ಲ ಉದ್ದ ಬರ್ಪುಂಡು ಕುಜಲ್ ತಾಳ್ನಲ ಉಂತುಂಡು ಅಂಚಿನ ಡ್ಯಾಂಡ್ರಫ್ಲ ಉಂತುಂಡು ఒక మెయిన్ ಅದು ಈ ನರಮಾನಿ అయినಕ್ಲೆಗ್ ಈ ತರೆಬೇನೆ ಪನ್ಪುನ ಅಂಚಿನ ಒಂದು ತಡೆಪೆರೆನೇ ಆ ಒಂದು ನಂಚಿನ ಒಂದು ಇಂದು ಪನೊಲಿ ಕೆಲವರಿಗೆ ಮೈಗ್ರೇನ್ ಮಾತು ಇಪ್ಪುಂಡು ಅಂಡ್ ನಾರ್ಮಲ್ ಅದಕ್ಕೆ ಸಡನ್ ತರೆಬೇನೆ ಆಪುಂಡು ಬಸ್ತ ಮತ್ತು ಸೌಂಡ್ ಗಾವಡು ಟ್ರಾಫಿಕ್ ಗಾವಡು ಇತ್ತದು ವಾರ್ನ ಹಾಕೊಂಡು ಅಂಚ ಮತ್ತು ಸೌಂಡಿಗೆ ಮಾತ ಮಸ್ತ್ ತಯಾರು ಸ್ಟಾರ್ಟ್ ಹಾಕೊಂಡು ಅದಕ್ಕೋಸ್ಕರ ಬೆಸ್ಟ್ ಹೇರ್ ಆಯಿಲ್ ನಿಕ್ಲು ದೆತೊನ್ನೆ ಆ್ಯಂಡ್ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊರ್ಪೆ ಪಾಡ್ಲೆ ನಿಕ್ಲು ಪಂಡ ನಿಕ್ಲು ಆರ್ಡ್ರ್ ಮಂತ್ ನಿಕ್ಲು ಪಾಡ್ತಲೆ ಇದೆ ನಮ್ಮ ರಪ್ಪ ತಾರೀಕು ಅಪ್ಲೈ ಮನ್ಪುಗ ದೆನ್ ಪಾಡ್ದು ಒಂಜಿ ಏತ್ ಪೊಟ್ಲು ನಿಕ್ಲ್ದಿಲ್ಲ ಯಾನೊಂಜಿ 1 ಹಾರ್ ದೀಪ 1 ಹಾರ್ 2 ದೀದು ಆಯ್ ಬೊಕ್ಕ ಪುಲ್ಪು ನೀರು ತರಕ್ ಮೀಪುನಿ ನಾನು ಜಾಸ್ತಿ ಬೆಸಿನ ಮೀದ ಬೆಸಿಜಿಂಕ್ ಪುಲ್ಪು ನೀರು ತರಕ್ ಮೀಪುನಿ ಪಂಡ ರಾತ್ರಿ ಶೋಕ್ ನಿದ್ರೆ ಒಂಜಿ ಬರ್ಪುಂಡವೆ ಗಮ್ಮತ್ ಆಪುಂಡು ನಿದ್ರೆ ಬಂದಾಗ ಕಾಂಡೆ ಫ್ರೆಶ್ ಫೀಲ್ ಆಪುಂಡು ಅಂಚ ಪ್ರೆಸ್ ಮತ್ತು ಪಾಡ್ನಾಂಡು ಅಷ್ಟೇ ಇತ್ತು ಎಣ್ಣೆ ಬೂರುಂಡು ನೆತ್ತಿಗೆ ಪಾಡ್ದು ಮೇನ್ ಅದು ನಮ್ಮ ನೆತ್ತಿಗೆ ಎಣ್ಣೆ ಬೋಡು ನಮ್ಮ ಏತು ಎಣ್ಣೆ ನೆತ್ತಿಗೆ ಪಾಡೋನ ಆತ ನಮ್ಮ ಕಣ್ಣಿಗೆ ಎಡ್ಡೆ ಬಂದು ಪನ್ಪೇರು ನಮ್ಮ ಎಳ್ಳೆಪ್ಪುನಾಗ ಮಾತು ನಮ್ಮ ಮಸ್ತ್ ಮಾಲಿಶ್ ಮಂತ್ ಅಂತೀರು ಗೊತ್ತಿಪ್ಪು ಯಾನಂತೂ ಫ್ರಮ್ ಬರ್ತ್ ಹಿಡ್ದು ಎಲ್ಲಿ ಎಕ್ಕಿನ ಪುಟ್ಟಿನ ಹಿಡ್ದಿಂಚ ಒಂಜಿ ದೊಡ್ಡ ಏತು ವರ್ಷ ಮುಟ್ಟಿರ್ತೀರು 2016 ಮುಟ್ಟಿರ್ತೀರು ಪಂಡ ಒಂಜಿ ಫಸ್ಟ್ ಪಿ ಯು ಸೆಕೆಂಡ್ ಪಿ ಯು ಸೆಕೆಂಡ್ ಪಿ ಯು ಅರ್ಧ ಕಲ್ತು ಅಂತ ಆದಾಗ ದೊಡ್ಡ ತೀರ್ನಿ ಅದಾಗ ಮುಟ್ಟಲ್ಲ ತಾರೆ ನಿಲೀಕೆ ಎಣ್ಣೆ ಪಾಡು ನೆನ ದೊಡ್ಡ ವಾರಂಡು 2 ಸರಿ ಎಣ್ಣೆ ಪಾಡೊಂತೀರಿ ವಾರ 2 ದಿನಕ್ಕೋರ ಎಣ್ಣೆ ಪಾಡೊಂತೀರಿ ಬೊದೂಲ್ತು ಪಾಡುನು ಅಪ್ಪಗೆನ ಕುಜಲ್ ಏತು ಎತ್ತುನು ಗೊತ್ತುಂಡೆ ಎತ್ತು ತೋರ ಎತ್ತುನು ಕುಜಲ್ ಅವಂಚೆ ನಮ್ಮ ಒಂಜಿ ಕಲ್ಪನೆ ಏಪ ಬುಡ್ಪತುಲೆ 2 ಜುಟ್ಟು ಕಟ್ನೆ ಏಪ ಮಮ್ಮ ಎಂಡ ಆಪುಂಡು ಆಯ್ ಬೊಕ್ಕ ನಿಕ್ಲು ಕುಜಲ್ದ ಆಸನೆ ಬುರುಡು ಪನ್ಪಿರತ್ತೆ ಅಂಚ ಬಟ್ ಒಂದೇನು ಕಂಟಿನ್ಯೂ ಅದು ಒಂದು 2 ಇಯರ್ಸ್ ಇಂಚನೆ ಅಪ್ಲೈ ಮಂತೊಂದು ಪುಣ ಅಪ್ಲೈ ಮಂತ್ ನಮ್ಮ ಬುಡ್ರಬಲ್ಲಿ ರಿಸಲ್ಟ್ ತಿಕ್ಕಿಸಿ ಪಂದ ನಮ್ಮ ಕಂಟಿನ್ಯೂ ಅಪ್ಲೈ ಮಂತೊಂದು ಇಪ್ಪೋಡು ಅದಾಗ ಮಾತ್ರ ನಮಕ್ ರಿಸಲ್ಟ್ ಗೊತ್ತಾಪುಂಡು ಗೊತ್ತಾಂಡೆ నేను 2 ಇಯರ್ಸ್ ಮತ್ತು ಇಂಚ ಮಾತ ಪಾಡೊಂದು ಇತ್ತರ ಪಂದಾಂಡ ಎಡ್ಡ ರಿಸಲ್ಟ್ ತಿಕ್ಕೊಂಡು ಬೇಗ ಗ್ರೋ ಆಪುಂಡು ಬೇಗ ಹೇರ್ಸ್ ಎನ್ನತ್ತೆ ಸ್ಮೂತ್ಲಿಂಗ್ ಮಂತದ್ದು 1 ಇಯರ್ ಆತಿಜ್ 6 ಮಂತ್ ಆಂಡು 6 ಮಂತ್ ಸುಮಾರು ಉದ್ದ ಬರ್ತದೆ ಬಟ್ ಏನೋ ಗೊತ್ತದ ಅಪ್ಪ ಎನ್ನ ದುಮ್ಮು ಮುಲ್ಪ ಅಂಚಿನ ನೈಸ್ ಇತ್ತು ನಂಚ ಅದು ಡಿಫ್ರೆನ್ಸ್ ಅದು ಗೊತ್ತಾ ಒಂದಿಜ್ಜಿ ಬೊಕ್ಕ ನಮ್ಮ ಕಾಲು ಎಣ್ಣೆ ಪಾಡಿನ ಪುಜು ಕೊದಾಂಡೆ ಮಸಾಜ್ ಕೊರೋಡು ತಾರೀಕು ಏತು ಮಸಾಜ್ ಕೊರ್ಪ ಆತೆಡ್ಡೆ ಏನು ಒಂಜಿ 2 ಮೆಥಡ್ ಹೆಂಗೆ ಗೊತ್ತು ನಾನು ಪಂದು ಕೊರ್ಪೆ ಏನು
ಅಂಚ ಮನ್ಪುಲೆ ಕೊಡದ ಬ್ಲಾಗ್ ಬುಕ್ ನಿಕಲ್ ತೂದಿಪ್ಪರು ಮಲ್ಲ ಒಂಜಿ ವೇದಿಕೆ ಆ್ಯಕ್ಚುಲಿ ಇನಿ ಆಯ್ತೀನಿ ನಾನು ಇನಿ ಕೋಡೆ ಅಪ್ಲೋಡ್ ಮಂದೆ ಬಯ್ಯ ಎಂದು ಆಯ್ ಬುಕ್ಕದ ಬ್ಲಾಗ್ ಕೊಡದ ಎಂಚಾತನ ಪನ್ಲೆ ಬ್ಲಾಗ್ಸ್ ಅಂಚನೆ ಡಿಸ್ಕ್ರಿಪ್ಷನ್ ಒಂಜಿ ಲಿಂಕ್ ಕೊಡ್ತೆ ಲೈಕ್ ಮನ್ಪ್ಲೆ ಆ ಪೋಸ್ಟ್ ಉನ್ಪೋದು 200 ಲೈಕ್ಸ್ ಆವೋಡು ನಿಖಲ್ ಮಾತ್ರ ಲೈಕ್ ಕೊರ್ಪರ್ ಪಂದು ಎನ್ನದಯಾನ ತುಕ 200 ಆವಡು 110 ದನ ಆತಡು ನನಗೆ ಖಾಲಿ ಒಂಜಿ ಎನ್ಪ ಬಾಕಿ ಉಪ್ಪು ನಿಖಲ್ ಒಂದ್ಸಲ ಜನ ತೂಪರ್ ಬ್ಲಾಗ್ ಪ್ಲೀಸ್ ಬೋದು ಲೈಕ್ ಮನ್ಪ್ಲೆ ಆತಕ್ಕೆ ಏನು ನಾನು ಬೊಕ್ಕೊಂಜಿ ದಾದ ಪಂಡ ಯಾನು ಎನ್ನ ನಂಬರ್ ಪಾಡ್ದಿತ್ತೆ ಮೊರಣಿ ಒಂಜಿ ಹೋಸ್ಟಿಂಗ್ ಬ್ಲಾಗ್ ಇಡು ಯಾನು ಇಟ್ಟು ಪಂತೆ ಅಂದೆನ್ನ ಬಿಸ್ನೆಸ್ ಓರಿಯೆಂಟೆಡ್ ನಂಬರ್ ಪಂದಂದು ಐಟ್ ಮೆಸೇಜ್ ಮಾತ ಬತ್ತನಿಗೆ ಯಾನ್ ತೂಪುಜಿ ಗೋದಂಡೆ ಪಂಡ ಪರ್ಸ್ನಲ್ ಆದಿ ಪಂಡ ನಿಕ್ಲೆ ಗೊತ್ತುಂಡು ಯಾನು ಏತು ಬಿಸಿ ಉಪ್ಪ ಬಂದ ನಾನು ಪನ್ಪುನತ ಅಂಚ ಮಲ್ಲ ಅಂದು ಪನ್ಪುನತ್ ನರಮಣಿ ನಾರ್ಮಲ್ ನರಮಣಿ ಅದೇ ಮಸ್ತ್ ಬೇಲೆ ಪುತ್ತುಲೆ ಕಾಂಡೆ ಲಕ್ಕದ ಬೇಲೆ ಮಾತ ಆಪುಂಡ ಕಾಂಡೆ ಒಂಜಿ ಆಜಿ 7 ಇಂಚ ಲಕ್ಕನು ಲಕ್ಕಿ ಲಕ್ಕ ಏನು ಆಜಿ 7 ಲಕ್ಕೆ ಪಂದೆನ್ಲೆ ಲಕ್ಕದ ಬೇಲೆ ಉಪ್ಪುನು ಮಾತ ಅದು ಎನ್ಮ 45 ನನಗಿಲ್ಲಾರ್ದು ಪಿರಿಯಡ್ ಹೊಡಿಯ ಪಂಡ ಬೇಲೆ ಪೋರೆ ಪಿರಿಯಡ್ ಸ್ಟಾರ್ಟ್ ಮಾಡ್ಕೊಡು 9:17 ಬಸ್ ಉಂಡು 9:17 ಬಸ್ ಪೋಯಂಡ ಪಿರ ಬನ್ನಗ ಬೇಲೆಗೆ ಎತ್ತನಾಗ 10 ಅರೆ 10 ಮುಕ್ಕಾಲು ಇಂಚ ಕೈತಲ ಆಪುಂಡು ಅವಾಗ ಬೇಲೆ ಉಪ್ಪುಂಡು ಬೇಲೆ ಮಾತ ಅದು ಅಲ್ಪ ಅವು ಮಸ್ತ್ ಬಂಗ ಉಪ್ಪುಂಡು ಸ್ಕ್ರಿಪ್ಟ್ ಮಾಡ್ಬಿಡು ವಾಯ್ಸ್ ಕೊಡು ಕೆಲವು ಅಂಚ ಮಾತಿಪ್ಪುಂಡು ಮ್ಯಾಮ್ ಮಾತ ಇಜ್ಜಿನ ಬಂಗ ಆಪುಂಡು ಮ್ಯಾಮ್ ಇಪ್ಪನಕ್ಕೆ ಕಾತು ಬಂಗೆಜ್ಜಿ ಅಂಚ ಅವು ಮಾತ ಆಯ್ತು ಬೇಲೆ ಮಾತ ಅದು ಬೇಲೆ 6 ಗಂಟೆಗೆ ಬಿಡ್ಪುಂಡು ಅವ ಅದು ಇಲ್ಲಡೆ ಬನ್ನಾಗ 7:30 ಗಂಟೆ ಆಪುಂಡು 7:30 ಗಂಟೆ ಆವಾಗ ಬರ್ತದ್ದು ಮೂಲ ಇಲ್ಲದ ಬೇಲೆ ಉಪ್ಪುಂಡು ಮಾತಾಯಿನಾಗ ನಾರ್ಮಲ್ ಬತ್ತಿನ ಮೆಗ್ದಿನ ನಕ್ಲ ಮೆಸೇಜ್ ಆವಡು ಫ್ರೆಂಡ್ ನಕ್ಲ ಮೆಸೇಜ್ ಆವಡು ಏನೇ ಟೈಮ್ ಪೂಜೆ ಇಂಕ್ ಅಂಚಾದಿ ಇಪ್ಪುನಾಗ ಮಸ್ತ್ ಅನ್ನೋನ್ ನಂಬರ್ಸ್ ಹಿಂಗೆ ಮೆಸೇಜ್ ಬರೋದುಂಡು ಉಂಡರ ತಿಂಡರ ಅಂಚ ಮಾತ ಮೆಸೇಜ್ ಬರ್ಪುಂಡು ಐಕೋಸ್ಕರ ಇದು ಸಬ್ಸ್ಕ್ರೈಬರ್ ನಕಲ್ ತೂಂತನ ಒಂಜಿ ಸಾರಿ ಕೇನು ಯಾನು ಇಂಕ್ ರಿಪ್ಲೈ ಕೊರ್ರೆ ಆ ಒಂದು ಇಜ್ಜಿ ಬೊಕ್ಕ ಅವು ಐಕೆ ಪನ್ನಿ ಯಾನು ಪರ್ಸ್ನಲ್ ಯಾನು ಹೋಸ್ಟಿಂಗ್ಗೋಸ್ಕರ ಮಾತ್ರ ಯಾನ ನಂಬರ್ ಕೊರ್ನಿ ಐಕೋಸ್ಕರ ಪ್ಲೀಸ್ ಅಂಚ ಮೆಸೇಜ್ ಇದಲ್ಲ ಮನ್ಪರೆ ಪೂಡ್ಚಿ ಉಂಡರ ತಿಂಡರ ನಾರ್ಮಲ್ ನಮ್ಮ ಮಾತ ಮನ್ಪುವ ಅವು ಉಣ್ಪನೆ ನಮ್ಮ ಲೇಟ್ ಆಡಲು ಉಂಚಾಲ ಮಾತ ಉಣ್ಪ ಸೊ ನಿಕ್ಲೆ ಗೊತ್ತು ನಿಕ್ಲೆ ಏನ ಪಾತ್ರಗೋಸ್ಕರ ನಿಕ್ಲೆ ಮೆಸೇಜ್ ಅನ್ಪುಂಡು ಪಂದ್ಲೆ ಹಿಂಗೆ ಗೊತ್ತು ಮಸ್ತ್ ಜನ ಮೆಸೇಜ್ ಬಂದರು ಇಂಕ್ ಕೆಲವರಿಗೆ ರಿಪ್ಲೈ ಕೊಡ್ತೆ ಕೆಲವರಿಗೆ ರಿಪ್ಲೈ ಕೊಡ್ತು ಜಿ ಅಂದ ಪಂಡ ಬಿಸಿ ಉಪ್ಪು ಬಂದ ಆತೆ ಹೋಸ್ಟಿಂಗ್ ಇತ್ತಿನ ಪಲ್ಲೆ ಅಪಗ ಕಾಲ್ ಬಂದ ಡೈರೆಕ್ಟ್ ಇಂಕ ಕಾಲ್ ರಿಸೀವ್ ಅಂತ ಇಕ್ಲ ಪಾತಿರು ಮೆಸೇಜ್ ಬಂದ ನಾವು ಚೂರು ಬಂಗ ಆಪುಂಡು ಆತ ರಿಕ್ವೆಸ್ಟ್ ಏನೊಂದು ಕಿಂಗೆ ರಿಕ್ವೆಸ್ಟ್ ಬಂದನಲ್ಲೇ ఒక ಮಲ್ಲದಿಗೆ ಗಿಲ್ಲದಿಗೆ ದಾಲ ಹತ್ತು ಎದುರು ತಿಕ್ಕಣ ನೇಟ್ಲ ಪಾತಿರು ನಿಕಳ್ಳ ಇಂಕ್ ಮಲ್ಲದಿಗೆ ಗಿಲ್ಲ ದಾಲ ಇಜ್ಜಿ ಆತಿ ಒಕ್ಕ ಮೆಸೇಜ್ ಅನ್ಪುನು ಯಾನ್ ತೂದುಲ ರಿಪ್ಲೈ ಕೊರೊಂದು ಇಪ್ಪುನು ಒಕ್ಕಡಿಕ್ಲಿ ಕೊಂಚ ಬೇಜಾರು ಅಲ್ಲಿಗೆ ಮಲ್ಲದಿಗೆ ಮರ ತೂಪು ಜಲ್ ಅಂಚಿನ ಒಂದು ಥಾಟ್ನಿಂಗ್ಲ ಮೈಂಡ್ ಬೇಪಲ ಬರ್ರೆ ಬಲ್ಯತೆ ಐಕೆ ಕ್ಲಿಯರ್ ಮಾಡ್ತೀನಿ ಇತ್ತೇನೆ ఒక బిజినెస్ నెంబర్ పంట ఆల్రెడీ బిజినెస్ నెంబర్ వేలేకి పందిದ್ದೀನಿ పంట ఇంక ನ್ಯೂಸ್ ಕಲ್ಲರ್ ಬೋಡಾಪುಡು ಕೆಲವರ ನೆಕ್ ಹೋಸ್ಟಿಂಗ್ ಇಂಕ ಮೇನ್ ಅದು ಬೋಡಾಪುಡು ಮಾತನ ಪರ್ಸನಲ್ ನಂಬರ್ ಕೊರ್ರೆ ಆಪು ಜೊತೆ ಕುಜಲ ಪಿರೋಗ್ಲ ನಮ್ಮ ಎಣ್ಣೆ ಪಾಡು ನಮ್ಮ 3 ಬಿತ್ತು ಮಾತ್ರ ಎತ್ತಿ ಪಾಡ್ನ ಆಪುಜಿ എന്നെ പാട്ടിക്കും എനിക്കേ ಇದು ಎತ್ಲ ಯಾರು ನಿನಗೆ ಸದ್ಯಗೆ ಯಾರು ಇತ್ತು ನನ್ನ ಸರಿ ಮಸಾಜ್ ಕೊರೋಡು ನಮ್ಮ ಫಿಂಗರ್ ಪ್ರಿಂಟ್ ಇಜ್ಜ ಒಂದು ಕೊಡಿ ನೆಟ್ಟೆನ ಮಾನಾತ್ ಮೆಸೇಜ್ ಅನ್ಕೋ ತಾರೀಕು ಮಸಾಜ್ ಮಂತು ಒಂದು ಪೋಡು ಈಗ ಬ್ಲಡ್ ಸರ್ಕ್ಯುಲೇಷನ್ ಜಾಸ್ತಿ ಆಪು ಬ್ಲಡ್ ಸರ್ಕ್ಯುಲೇಷನ್ ಜಾಸ್ತಿ ಅಂಡ ಕುಜಲ್ ಉದ್ದ ಬರ್ರೆ ಹೆಲ್ಪ್ ಆಪು
ಮೂಲು ನಮ್ಮ ನೆತ್ತಿದ ಮೂಲು ಇದು ಭಾಗಪುನದೆ ಮುಲ್ಪ ನೆತ್ತಿ ಅಲ್ಲೂ ಜಾಸ್ತಿ ಮಸಾಜ್ ಅನ್ಪೋಡು ನೆತ್ತಿಗೆ ಮಸಾಜ್ ಬಂತು ನಾವು ತೆಡ್ಡೆ ಕೊಡಿಕೆ ಎಣ್ಣೆ ಪಾಡಿಜಿ కొడికి ఎన్న పడు కొడి పూట ఉండిజిండా ఇంకెళ్ళిపోయి ఒక ನಿಕ್ಲೆ ಒಂಜಿ ಗುಡ್ ನ್ಯೂಸ್ ಪಂಡ್ರತ್ತೆ ನಿಂಕ್ ಆನ್ ಪನ್ಪಿಜಿ ನಿಕ್ಲ್ಡ ಆ ಗುಡ್ ನ್ಯೂಸ್ ಏನ ಇತ್ತ ಪನೋಡ ಬರ್ತ ಪನ್ನಿಂಗ್ ಗೊತ್ತುಜ್ಜಿ ತೂಕ ಏನು ಆಡ ಎಲ್ಲದ ವ್ಲಾಗ್ ಮಿನಿ ಪನ್ಪೆ ಇನ್ನೇ ಮಾತ ಬುರ್ಚು ಪನ್ಪುನ ಅದೇ 10 ನಿಮಿಷದ ವ್ಲಾಗ್ ಅಣಿಗೇನಿ ಅಂಚ ಅವೇ ಇನ್ನಿಂದುವೆ ನಮ್ಮ ಹೇರ್ ಆಯಿಲ್ದ ಹೆಂಗಂತೂ ಬೆಸ್ಟ್ ರಿಸಲ್ಟ್ ಕೊಡ್ತೀನಿ ಅಂಚಿನ ಆಯಿಲ್ ಪಂಡ ಒಂದುವೆ ఒక షాంపూ నిక్కలు ఓవలో యూజ్ మన్పోలి బట్ ఏం డవ్ పన్పున షాంపూని నేను ప్రిఫర్ మన్పుజ్ಜಿ ನಿಕ್ಲೆಗ್ ದಯಪಂಡ ಐಟ್ ನಮ್ಮ ಸ್ಕ್ಯಾಲ್ಪ್ ಪಂಡ ನಮ್ಮ ನೆತ್ತಿ ಉಂಡತೆ ಆಯ್ನಾತ್ ಡ್ರೈ ಆಪುನ್ಗೆ ನಕ್ಕ ಪಂದಿತ್ತೇರು ಪಾರ್ಲರ್ದ ಅಕ್ಕ ಪಂದಿತ್ತೇರು ಡವ್ ಏಪಲ ಯೂಸ್ ಅನ್ಪರ್ಪೋಚ್ ಐಟ್ ನಮ್ಮದನ್ಪುನು ಡ್ಯಾಂಡ್ರಫ್ ಜಾಸ್ತಿ ಆಪುನಿಗೆ ಡ್ರೈ ಆಪುನ ಅದನ್ನ ಡ್ಯಾಂಡ್ರಫ್ ಜಾಸ್ತಿ ಆಪುಂಡು ಅದಕ್ಕೋಸ್ಕರ ನಿಕ್ಕಲು ಸ್ಮೂತ್ಲಿಂಗ್ ಮಂತಿತ್ತರ ನಿಕ್ಕಲು ಮ್ಯಾಟ್ರಿಕ್ಸ್ ಮಂತಿನ ಮ್ಯಾಟ್ರಿಕ್ಸ್ ಯೂಸ್ ಮನ್ಪುಲಿ ಶಾಂಪೂಸ್ ನಿಕ್ಕೆ ಕಾಸ್ಟ್ಲಿ ಪಂದಾಂಡ ಲಾರಿಯಲ್ ಪ್ಯಾರಿಸ್ ತಕ್ಕನ ಶಾಂಪೂಸ್ ತಿಕ್ಕೊಂಡು ಅವೇನು ಪಾಡ್ಲಿ ಬೊಕ್ಕ ಆಯ್ತು ಅಕ್ಲನಿ ಕಂಡೀಷ್ನರ್ ತಿಕ್ಕೊಂಡು ಅವೇನು ಪಾಡ್ಲಿ ಬೊಕ್ಕ ನಾರ್ಮಲ್ ಹೇರ್ ಮಾತಾಂಡ ನಿಕ್ಕಲು ಅವೆಲ್ಲ ಪಾಡಲಿ ಬಟ್ ಆಗಿರ್ಲ ಬೆಸ್ಟ್ ಪಂದ್ ನಾರ್ಮಲ್ ಹೇರ್ಸ್ಗೆ ಸ್ಮೂತ್ಲಿಂಗ್ ಮನ್ಪಂದಿನ ಹೇರ್ಸ್ಗೆ ಪಂಡ ಕಾರ್ತಿಕ ಶಾಂಪೂ ಏನ್ ಪನ್ಪುನು ಅವು ಮಸ್ತ್ ಎಡ್ಡುಂಡು ಆನ ಕಿನ್ನೆ ಒಪ್ಪನಾಗ ಅವನೇ ಪಾಡು ಮಸ್ತ್ ಎಡ್ಡೆ ಕಿನ್ನೆ ಪಂಡ ಜಾಸ್ತಿ ಕಿನ್ನೆತ್ತು ಒಂಜಿ PUC ಹೈಸ್ಕೂಲ್ ಅಂಚ ಕಾರ್ತಿಕ ಶಾಂಪೂ ಬೆಸ್ಟ್ ರಿಸಲ್ಟ್ ಕೊರಂತನು ಕಾರ್ತಿಕ ಪ್ರಿಫರ್ ಅನ್ಪು ಏನಾತಿ ಯಾನಾತಿ ಪ್ರಿಫರ್ ಅನ್ಪು ಬೇತವಲ್ಲ ಮನ್ಪುಜಿ ಎಸ್ ಇಂದ ವ್ಲಾಗ್ ಈತೆ ನಿಗ್ಲೆಗ್ ಎನ್ನ ಬೋರ್ಡ್ ಬಂದಿತ್ತಂಡ ಎಕಡೆ ಪಲ್ನಕನೆ ಡಿಸ್ಕ್ರಿಪ್ಷನ್ ನಂಬರ್ ಕೊಡ್ತೆ ಇಸ್ ನಮ್ಮಲ್ಲಿ ತೋದಿಪ್ಲೆ ನಂಬರ್ ಬರೋದಿಪ್ಪಿತ್ತೆ ಆ ನಂಬರ್ ನೋಟ್ ಮಾಡ್ಪ್ಲೆ ಡಿಸ್ಕ್ರಿಪ್ಷನ್ಲ ಕೊರ್ಪೆ ಅಟ್ ದ ಸೇಮ್ ಟೈಮ್ ಕಮೆಂಟ್ ಪಾಡಿಪ್ಪೆ ಪಿನ್ ಮಂತಿಪ್ಪೆ ಕಮೆಂಟಿನ ಐಟ್ಲ ಇಪ್ಪು ನಂಬರ್ ನಿಗ್ಲೆ ಕಾಲ್ ಮಾಡ್ತಿದ್ದು ಆರ್ಡರ್ ಅನ್ಪಲಿ ಆರ್ಡರ್ ಅನ್ಪರತಾ ಎಸ್ ನಿಕ್ಲೆ ಬೋರ್ಡ ನಿಕ್ಲೆ ಹೇರ್ ಬೋರ್ಡ್ ನಿಕ್ಲೆ ಕುಜಲ್ ಉದ್ದ ಬರೋ ನಿಕ್ಲೆ ಡ್ಯಾಂಡ್ರಫ್ ಬೋರ್ಡ ನಿಕ್ಲೆ ಹೇರ್ ಫುಲ್ ಕಮ್ಮಿ ಆವಡ ಯು ಹ್ಯಾವ್ ಟು ಆರ್ಡರ್ ದಿಸ್ ಆಯಿಲ್ ನಿಕ್ಲೆ ಆರ್ಡರ್ ಅನ್ಬೋದು ಎಸ್ ತಿಕ್ಕ ನಾನು ಹೇಳಿದ ವ್ಲಾಗ್ ಬಾಯ್ ಬಾಯ್